ಯಾನು ಪಂಡನಂಚಿನ ಪಾತ್ರ ನೀರು ಎಟ್ಟೆಡಕ್ಕೆ ಎಂದು ಯಾನು ಪಂಡನಂಚಿನ ಪಟ್ಟ ಪರಕೆ ಈರು ಕಣ್ ಕಟ್ಟೊಂದಿನಿ ಅಂದಂದಾಂಡ ಈರ್ನ ಬಾಲೆಗಿಪ್ಪನಂಚಿನ ಸಮಸ್ಯೆ ಖಂಡಿತವಾದ ದೂರವಾಗಲು ಸಾಧ್ಯವುಂಟು. ಅಂದ. ಬೇತದಾಲ ತಪ್ಪೆ. ದಾದಪ್ಪು. ಕೇಂದಿಪ್ಪೋ ನೀರು ಈ ತುಳುನಾಡಿನ ಪ್ರಸಿದ್ಧವಾಯಿನಂಚಿನ ಒಂದು ಕ್ಷೇತ್ರ. ಓಲಮ್ಮ. ಕಡಲ್ದ ಬರಿಟಿಪ್ಪುನಂಚಿನ ದೈಬಿತ್ತಿನ ಕ್ಷೇತ್ರ. ಓ. ಅಂದಪ್ಪೆರೆ, ಆ ಕ್ಷೇತ್ರಡು ಪರಮೇಶ್ವರ ದೇವರನ್ನು ಮಗಲಾಯಿನಂಚಿನ ಭಗವತಿ ಅಪ್ಪೆ ನೆಲೆಯಾಗುಲ್ಲೇನೆ. ಅಂದ. ಅಂದಂದು ಧರ್ಮ ರಕ್ಷಣೆಗೆ ಓಡಾದು ಭೂಲೋಕದ ಜೊತೆ ಬರ್ತಿನಾರು ದುಷ್ಟೆಯಾಯಿನಂಚಿನ ದಾರಿಕಾಸುರನ್ನು ಕೆರ್ದು ಆ ಕ್ಷೇತ್ರಡು ನೆಲೆಯಾಯಿರು. ನೆಲೆಯಾಯಿನಂಚಿನ ಕಥೆಲಿ ಕೇಳುವರಗಿರು. ಓ. ಅಣ್ಣೇ ಬೆಂಚಡೆ ಬರ್ಪಿನಂಚಿನ ಒರಿ ಭಕ್ತಿ ಆರು ಧರ್ಮ ರಕ್ಷಣೆ ಮತ್ತೊಂದು ಮತ್ತೊಂದು ದುಂಬು ಬರ್ಪಿನಂಚಿನ ಪೊರ್ತುಡು ಅಪ್ಪೆಗಾಯಿತು ಹೊರ ತಿಕ್ಕೆ. ಆ ಪೊರ್ತುಡು ಭೂಲೋಕದ ಜತ್ತಿನೆತ್ತ ಪರಿಣಾಮ ಅವರ ಅಪ್ಪೆಗ ಅಸರು ಬೋಡು ಒಂದು ಬಯಕೆ ಆಂಡಿಗೆ. ಆ ಪೊತ್ತುಡು ಅಸರಿ ಹೇರಡಕ್ಕೆ ಎನ್ನಿ ವ್ಯವಸ್ಥೆ ಮಲ್ಪಡುಂದು ಆ ಒಟ್ಟಿಗಿತ್ತನಂಚಿನ ಗುಳಿಗೆ ಬಿದಾಡಿ ಆ ಕೊತ್ತುಡು ತುವರ್ ದಿಕ್ಕಿನಾಯಿ ಅಣ್ಣಯ್ಯ ಬೆಚ್ಚಾಡಿ ಬರ್ಪಿನಾಯಿ ನೇರವಾದ ಆಯ್ದ ಕೈತಡೆ ಪೋಯಿರು. ಎಂಕ್ ಬರಿಯರ ಅಸರ ಬೋಡು ಒಂದು ಕೇಂದಿರಿಗೆ. ಆ ಕೊತ್ತುಡು ಆಯನ ತೋಟಡಿತ್ತನಂಚಿನ ಬೊಂಡನೆ ಆಯಿ ದೆತ್ತು ಕೊರಿಯರ ದುಂಬಾಯಿ ಆನ ದಾದ ಮಲ್ಪುನಿ ಬಲ್ಲೆ. ದಾನೇಡಪ್ಪ. ಬೊಂಡನೆ ದೆತ್ತು ಕೊರ್ಪುನಂಚಿನ ಕೊತ್ತುಡು ಬೊಂಡನೆ ಕೆತ್ತುನಂಚಿನ ಕೊತ್ತು ಉಂಡ್ಯಾದು ಪೋಂಡು. ಓ. ಆಂಡ ಅಪ್ಪೇನ ಸ್ವೀಕಾರ ಮಲ್ತೇನೆ ಒಬ್ಬೇ ರೀತಿಯ ಸಂಶಯ ಇಟ್ಟು ಇಜ್ಜಪ್ಪೆ ಆಯ್ನ ನೇರವಾದ ಸ್ವೀಕಾರ ಮಲ್ತೇನೆ. ಆ ಪೊತ್ತುಡು ಅವು ಮಡೆಯಾಂಡಂದ ಅಪ್ಪೆಗೆ ತೋಚಿ ಆ ಭಕ್ತನ ಭಕ್ತಿದ ಕಾಣಿಕೆ ಮಾತ್ರ ಅರೆಗೆ ತೋಚಿದ್ದು. ಐನು ಬರ್ತ ಆ ಕ್ಷೇತ್ರದ ನೆಲೆಯಾಯಿನಾರು ಉಲ್ಲೇರು. ಈ ಪೊತ್ತುಡು ಆ ಕ್ಷೇತ್ರವ ಆ ಕ್ಷೇತ್ರದೊಂದು ಪ್ರಸಿದ್ಧವಾಯಿನ ಸೇವೆ ನಡತನು. ದಾದಪ್ಪು. ವರ್ಷಗೊರ ನಡಪುನಚ್ಚಿನ ನಡಾವಳಿ ದಾನಿ ಕಂಚಿಲ್ದ ಪರಕೆ ಪಂಚಿನ ಒಂದು ಸೇವೆ ನಡಪುದಪ್ಪೆ. ಚಿತ್ತ ಬರಕ್ಕೆ. ಅಂದು. ದಾದಪ್ಪು ಅಂತೆ ಬಂದ. ಕಾರಣ ಉಂಟು. ಓ. ಕಂಚಿಲ್ದ ಪರಕ್ಕೆ ಪಂಡ ಒಂಜಿ ಜೋಕುಲಿಗೆ ದಾದ ಸಮಸ್ಯೆ ಇಪ್ಪುಂಡು, ಹುಷಾರಿದ್ದನ್ನೇ ಕಾವಡು ಅತ್ತು ಕೆಲವರಿಗೆ ಜೋಕುಲ ಆವನ್ನೇ ಕಾವಡು. ಆ ಪೊತ್ತುಡ ಅಂಚಿನ ಪರಕೆನೆ ಕಟ್ಟೊನ್ನಿ ಅಂದಿಂದಾಂಡ ಅಪ್ಪೆನ ಅನುಗ್ರಹಡು ಜೋಕುಲಿಗೆ ಸಮಸ್ಯೆ ಪೂರ ದೂರ ಆಪುಂಡು. ಬಲೆ. ಆ. ಈ ಪಂಡ ಸತ್ಯ ಮಗ. ಆ ಪರಕೆ ಮಂಡ ಪರಿ ಕಷ್ಟ ಪರಿಹಾರ ಆಪುನೊಂದು. ಅಂದು. ಐನು ಬೂಟುನ ತಾದಿವಾ ನಮ್ಮ ಮಗ. ಅವಿನಿಯಾದ ಖಂಡಿತ ಪನವೆ. ಆ ನಡಾವಳಿ ನಡಪುನಂಚಿನ ದಿನದಾನಿ ಬಯ್ಯದ ಪೊರ್ತುಡು ಬಾಲೆ ಬಾಲದ ಅಪ್ಪೆಮ್ಮೆ ದೇವಸ್ಥಾನಕ್ಕೆ ಹೋಡು. ದೇವಸ್ಥಾನಕ್ಕೆ ಹೋದು ಓಪಿನತ್ತಿನ ಪೊರ್ತುಡು ಆನು ಬಾಲೆ ಅಂದುನ್ನಾಣ ಮದಿಮಾಯನ ಆಯ್ತ ಮಲ್ಪೋಡು, ಪೊಣ್ಣು ಬಾಲೆ ಅಂದುನ್ನಾಣ ಮದಿಮಾಲ್ನ ಆಯ್ತ ಮಲ್ಪೋಡು. ಅಡಗಲೆ ತಲುಪೋದು ಬಯ್ಯದ ಪೊರ್ತುಡು ಹೊಸ ಭಜನೆ ಕನಸು ಪೋಡು. ಹೊಸ ಬಜೆಟ್ ಆ ಬಾಲೆನ ಕುಲ್ಲಾದು ಒಂಜಿ ಸೊತ್ತಿಗೆ ದೀವಡು, ಮೂಜಿ ಕಣ್ಣದ ಫಲ. ಪಂಡ ತಾರಾಯತ. ತಾರಾಯಿ ದೀವಡು, ಒಂಜಿ ಚೆಂಡು ಮಲ್ಲಿಗೆ ದೀವಡು, ಒಂಜಿ ಪಾಲೆ ಪಿಂಗಾರ ದೀವಡು, ಒಂಜಿ ತುಡರು ಕೊತ್ತಾದ ದೀವಡು. ಹುಲ್ಲೆ ಕಾಂಡೆ ನಾಲು ಜಾಮದ ಪೊರ್ತುಡು ಆ ಕ್ಷೇತ್ರಡು ಅಪ್ಪೆ ಭಗವತಿ ಬುಕ್ಕ ನಾಲ್ವರು ದೈವೆಲ್ಲ ದರ್ಶನ ಬಲಿ ಬಿದಾಂಡು. ಆ ಪೊರ್ತುಡು ದರ್ಶನ ಬಲಿತ ಒಟ್ಟಿಗೆ ದೇವಸ್ಥಾನಕ್ಕೆ ಮೂಜಿ ಸುತ್ತು ಈ ಬರಡಪ್ಪೆ. ಬಾಲೆನ ಪತೊಂದು. ಬಾಲೆನ ಪತ್ತೊಂದು ಮೂಜಿ ಸುತ್ತು ಬರ್ತದು. ಬಾಲದ ಕೈಟ್ ಕಂಚಿಲ್ದ ಬರಕೆಯನ್ನು ಪಣವು ಸಂದಾವಡು, ಪಣವನ್ನು ಬರಕಿದ ರೂಪಡು ಸಂದಾವಡು. ಪುಂಡಿ ಪನವು. ಪುಂಡಿ ಪಣವು ಪಾಡಡು. ಆ ಪೊರ್ತುಡು ಪರಕ್ಕೆ ಸಂದೈತ ಆಂಡು ಒಂದು ಲೆಕ್ಕ. ಓಹೋ. ಈ ಪರಕ್ಕೆ ನೀರು ಕಟ್ಟೊನ್ನಿ ಅಂದಂದಾಂಡ ಬಾಲಗಿಪ್ಪಂಚಿನ ಸಮಸ್ಯೆ ದೂರ ಆಪುನೆಟ್ ಸಂಶಯನೇ ಇಚ್ಚಿ. ಬಲೆ. ಆ. ಏನ ಕಡೆ ಪಂಡ್ಲೆಕ್ಕನೆ. ಪರಕೆ ಪಂಡೆ ಸತ್ಯ ಮಗ. ಅಂಡೆ ಇಂಚಿನ ಒಂಜಿ ಕ್ಷೇತ್ರ ಪಡ್ಡೆ ಮೇಟು ಉಂಡು ಮನ್ಪುನೆಗೆ ತಿಳಿಯದೆ ಬತ್ತಿರಾದ ಪೊಯ್ತುಂಡು. ದೇವದಕ್ಕೆ ಬತ್ರಿಯ ಮಗ. ಅಂದಿ. ಸತ್ಯ ವಿಚಾರಣೆ ತೆರಿಪಾಯ. ಈ ಪನ್ನಂಜನೆ ಆ ಅಪ್ಪೆ ಭಗವತಿನ ಮನಸಾರ ನೆನಪೆ ಮಗ. ಈ ಬಣ್ಣ ಪಾತ್ರ ನಂಜನೆ ಆ ಕ್ಷೇತ್ರ ಕಂಚಿನ ಪರಕೇರು ಪರಿಯರೆ ಕೊರಿಯರೆ ಸಿದ್ಧವಾಗುಲ್ಲ ಮಗಯ. ಅಪ್ಪೆರೆ. ಓ. ಅಪ್ಪಣೆ ಯಾನು ಪಂಡಿನ ಪಾತ್ರದಲ್ಲಿ ಪೀರಿಗೆ ನಂಬಿಕೆ ಬತ್ತನು. ಖಂಡಿತ. ಎಂಕೊರ ಬಾಲೆನ ಪತ್ತೊಂದು ಆಸ್ತೆ. ಬಾಲೆನ. ಬಾಲೆನ ಕೈ ಗುರುವಾರ ಒಂದಿ ಕೈ. ಅಂದು ದಾದ ಮಗ ದಾಯ ಪುರಿಪುನಿ ಅಲೆ ಇಟ್ಟು ಹೇಳ್ತೊಂದಿಲ್ಲ ಅದು ದಾದ. ಕೈ ಮುಗಿಯ ಮರಕ್ಕೆ. ದಾಯ ಬಪ್ಪೆ ಲಕ್ಕೊಲ್ಲ ಇರಿ. ಎಲ್ಲ. ಎಲ್ಲ ಕಷ್ಟ ದೂರ ಮಲ್ಪರ ಬತ್ತಿನ ಅಪ್ಪೆ ಭಗವತಿಯಲ್ಲಿ ನಾನು ಆಲೋಚನೆ ಮಾಡ್ಕೊಂಡೆ. ಮಲ್ಲ ಪಾತ್ರೆ. ಅಪ್ಪೆ ಆ. ಬಾಲೆ. ಏತೋ ಕಾರುಂಚ ಮನೆ ಮಮ್ಮದ ನಿಂದ ಬಾಲೆ. ನಿನ್ನ ದಿಗದ ಬೆಚ್ಚಗು ಎನ್ನ ಬಾಲೆ ಪುಸ್ತಕಂದು ಅಂದು. ಅಲ್ಲ ತಿರ್ತಂದು ತೆಟ್ಟೊಂದಿಲ್ಲ. ನಿಂತ ಮಲ್ಲ ಭಾಗ್ಯಕ್ಕೆ ಹೋಗ್ಬೋಡು ಮಗ. ಆ ಬಳಿ. ನಿಂತ ಮಗ ಸೌಭಾಗ್ಯ ಇತ್ತು. ನಿನ್ನ ಕಾರು. ಅಯ್ಯೋ ಲಕ್ಕೊಲ್ಲೆ ಅಪ್ಪೆ ಲಕ್ಕೊಲ್ಲೆ ಇದು. ಬಾಲೆ. ಈ ಕಟ್ಟಡ ಜೊತೆ ಬರ್ತದೆ ಅದು ತಂದ್ರಿಯಮ್ಮ. ಅಂದು. ದಿನತ್ತಂಜನೆ ನಾನಿಲ್ಲಡೆ ಪೋದು ಕಡಿ ಪಂಡದು. ಆ. ನಿನ್ನ ಬಂದಿದ್ದೀನಿ ಅವನ ಸಾದಿ. ಅಂದಪ್ಪೆರೆ. ಇಲ್ಲಡೆ ಮುಟ್ಟ ಬತ್ರಿಯ ಮಗ. ಅಂದು. ದಲಿಗೆ ಉಂಟು. ಆ. ಬರ್ತಾವ. ಮೂಲೆ ಉಂಟು. ಯಾರು ದಾದಗತ್ತಿನ ಮತ್ತೊಂದು ಬರ್ತಿದ್ದೇನೆ ಆ ಬೇಲೆನ ಮತ್ತದ ಆಗ್ತದೆ ತನ್ನ ಮೂಲೆ ಉಂಟು ನಗ್ತು ಬಾ ಸ್ಥಾನಾರ್ಥಿ ಯಾನು ಬರ್ತೇನ ಅಡಿಗೆ ಯಾನು ಎತ್ತೊಡತ್ತಾ ಬಿಡಾಡಿ ತೂಕ. ಒಲ್ಲ ಮಗ ಕಟ್ಕೊಂಡು ಓಡಿಕೊಂಡಪ್ಪ. ಅಯ್ಯೋ ದೇವರೇ, ಓಡ್ಕೊಂಡು ಲಾಲಿಜ್ಜಲು ಬಾಲೆ ಬಾಲೆ ಕರೆಕ್ಟ್ ಮಿತ್ತುಂಡು ಅವನು ಮೂಲ ಓಡೆಪೋಯಲು ಯಾನು ಉಲಾಯ್ಬೋದು ಪೆರಪ್ಪ ಚಾವಡಿಗೆ ಬರಡು ತಿನ್ನಡ ಮೂಲ ಮಾಯಾದು ಪೊಯ್ದರು ಜನ ಕಡಪುಡಿಯೇ ಕಟ್ಟ ಬಂದು ಕೂದಲ ತೂಳೆ ಮಗ ಅಂದು ಮಾತೆಲ್ಲ ಬತ್ತ ಬಂದರು ಪುಂಜ ಮೂಲು ಏರ್ಲಜ್ಜಿಂದು ಅಪ್ಪಣ ಏರು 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 ಬಂದ್ರೆ ಯಾನು ಏರ್ಲಕ್ಕೇನು ನಿಕ್ಕ ಸರಿಯಾದ ಉತ್ತರ ಕುರುಪಿನಕಲು ಏರ್ಲಿರು ಅಪ್ಪೇ ಎನ್ನ ಕಷ್ಟಕ್ಕೆ ಏ ಸಾಧಿತೋ ಏನಮ್ಮ ಒಲೆಯ ನೇ ವಾಪೆ.